ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ಟು ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಚಾನಲ್ಗ್ ಎಂಕುಲಿನಿ ಯಕ್ಷಗಾನಗ್ ಬೈದ BT ರೋಡ್ ಕಂಚಿಲ್ದ ಪರಕ್ಕೆ ಪಂದ್ ಅಂಚ ಈ ಒಂಜಿ ಯಕ್ಷಗಾನದ ಕೆಲವೊಂಜಿ ಸೀನ್ ಏನು ವಿಡಿಯೋ ರೆಕಾರ್ಡ್ ಮಲ್ದೆ ಅಂಚ ಅವೆನ್ ನಿಗಳೊಟ್ಟುಗು ಶೇರ್ ಮಲ್ತೊಂದುಲ್ಲೆ ಅಂಚನೆ ವಿಡಿಯೋ ತೂಲೆ ಮಸ್ತ್ ಒಂಜಿ ಹಾಸ್ಯಮಯವಾದ್ಲ ಉಂಡು. ಖರ್ಚನ್ನು ಕೊಡ್ತು ಒಂಜಿ ಬೇಲನ್ನು ಕೊಡ್ತು ಯಥಾರ್ಥ ಲೊಟ್ಟನೆಲೆ ಅಲ್ಲಿ ಅನ್ಯಾಯ ಅನಾಚಾರವನ್ನು ಮಾಡುತ್ತಾ ಇದ್ದಾರೆ. ಹಾಗಾಗಿ ಈ ಕ್ಷಣದಲ್ಲಿ ನೀವೆಲ್ಲರೂ ಅಲ್ಲಿಗೆ ತೆರಳಬೇಕು. ಅಲ್ಲಿ ನೆಲೆಯಾಗಿ ಸಜ್ಜನರನ್ನು ಬರೆಯಬೇಕು. ದುಷ್ಟರಾಗಿ ಯಾರು ಮುಂದುವರಿಯುತ್ತಾರೆ ಅವರನ್ನು ಶಿಕ್ಷಿಸಬೇಕು, ಧರ್ಮವನ್ನು ಉತ್ತರಿಸಬೇಕು. ಮಕ್ಕಳೇ, ರೊಕ್ಕ ಕೊಡ್ತೇನೆ, ನಾನು ಇಲ್ಲಿಗೆ ಕೊಡ್ತೇನೆ. ಆ ಹುಡುಗನ ಮುಗೇನಾಗಿ ಕಲ್ಲ ಮಾಡ್ತಾನೆ. ಶೀಘ್ರ ಮರತ್ತ ಮುಂದುವರೆದ ಕಾಯದ ಮರ ಕಡಿದಿಲ್ಲ ಕಡಿ ಎಲ್ಲ ಮಾಮಿ ಗಾಡಿ ಬಂದೆ ಎಲ್ಲ ಬಡಿದು ಬಂದಿಲ್ಲ ಅದು ನಿನಗೆ ಹೇಳ್ತೇನೆ. ಎಲ್ಲ ಆ ಬಡಿದು ಬಂದಿಲ್ಲ ಅದು ಪುರ ಕೈ ತೂತ ಬಾಕಿಲು ಮರ ಕಾಡ್ತಾಗ ಕುಟುಂಬದ ಮಾತಾಡ್ಕೊಡ್ತೇನೆ ಮಕ್ಕಳಿಗೆಲ್ಲ ಕಡಿದಿದ್ದೇನೆ ತುಪ್ಪ ಮರ ಕಡ್ತಾ ಕಡಿ ಈರ್ದಿನಿ ಕೋಳಿ ಎಂದು ಕಳ್ತೀವಿ. ನಾನು ಹೇಳಿದಷ್ಟು ಕೆಲಸ ಮಾಡಬೇಕು. ಏನಾದ್ರೂ ಮಾಡಿದ್ರಿ ರೊಕ್ಕ ಕೊಡ್ತೇನೆ. ನಾನು ಆಮೇಲೆ ಕುರುಡು ಕಂಚಿಲ್ದ ಪರಗಿದೆ. ಭಗವತಿ ಭಗವತಿ ಬಂದಿನ ಜನಗೂ ಸಾಧಿನ ಧ್ವಜಾವಳಿ. ಭಗವತಿ ಬಂದಿನ ಜನಕ್ಕೆ ಸಾಧಿನ ಧ್ವಜಾವಳಿ. ನಗರುನ ಬಾಲದ ಬೆಲ್ಲದ ದೇವಿ ಮೋಕಿನ ಜೀವಲಾಲೆ. ನಗರುನ ಬಾಲದ ಬೆಲ್ಲದ ದೇವಿ ಮೋಕಿನ ಜೀವಲಾಲೆ. ಕಡಲದ ಬರಿದೈ ನಿಟ್ಟಿನ ಕ್ಷೇತ್ರುಡು ನೆಲೆಯಾಯಿನ ಶ್ರೀ ಭಗವತಿಗೆ ಉಡಲೊಡು ಕೆಡಿ ಕುರುಡು ಬೇಗ ನೀರು ಕಂಚಿಲ್ದ ಪರಗಿನೆ. ಕುರುಡು ಕಂಚಿಲ್ದ ಪರಗಿನೆ. ಕುರುಡು ಕಂಚಿಲ್ದ ಪರಗಿನೆ.
ಕನಕೋ ಇರುಳನೆ ತಿಳು ಮಂತ್ರಿ ಶಾಲಿ ಸಮಸ್ಯೆ ಉಂಟಾ ಜೀವನದಲ್ಲಿ ಅಪಾಯ ಉಂಟಾ ರಟ್ಟೆ ಸಮಸ್ಯೆ ಉಂಟು ಬಂಡೆ ಒಂಜಿ ಹನುಮಂತ ಅರ್ದಲ್ಲ ಒಂಜಿ ಕುಲಿಕಾರ್ದ ಕಂಡಪಟ್ಟ ಕಲ್ಲು ಅಲ್ಲದಾಕೆ ಎಂಟಿ ಏಪ ಕುತ್ತೇರುದು ನೋಪೇರುದು ಬಂದ್ರೆ ಐಕ್ಯಾರಿಗೆ ಅಡೇಗೆ ಮಂತ್ರಿ ಅತೆ ಮಂತ್ರಿ ಆಪ್ನೆ ಅತೆ ಬುಕ್ಕಾರಸ್ವ ಆಯ್ತ ಅಡೇಗೆ ಬುದ್ಧಿವಂತಿಗೆ ಆಗಿದೆ ಇದು ಎಂಕ ಹನುಮಂತ ಕತೆ ಕೊಡೋಣ ಕತೆ ಬೋಡತ್ತ ಹನುಮಂತ ನಮ್ಮದ ತೆತ್ತೊಂದು ಆಕಾರ ನಮ್ಮ ಹುಲಿಗೆ ತ್ರಿಶೂಲೋಡು ಗೊತ್ತೋಚ್ಚ ತ್ರಿಶೂಲನೇ ಮಾಡೋಣ ಹುಲಿಗಾಗ್ಲೆಂಗ್ಲೆ ಎಟ್ಟೆಂಡು ಏತ್ ಬರ್ತು ಗುರು ಅಪಗಪ್ಪಗ ಅಂಚಿಂಚ ಹುಲಿ ಬಂದ್ರೆ ಐದು ತ್ರಿಶೂಲನೇ ತಪ್ಪದು ಬತ್ತಾದ ఒక సన్మానం అల్ప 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 సన్మానం ఎక్సోతి వెయిట్ వచ్చింది బండలో ఒయితు పాటు వేరువా తెత్తోనరు పుస్తకి ಒಂಜಿ ತಿಂಗೋಲಾನು ಮೀ ಅಂದೆ ಇದೀಗಿ ಇನ್ನು ಅಂಗಿ ಮಾಡ್ತೈತೆ ಅಂಗಿ ಮಾಡ್ತೆ ಒಂದು ಅಂಗಿ ತೆಪ್ಪಂದೆ ಇರ್ತಾರೆ ಅಷ್ಟು ಮೂಜುವಾರ ಅದೇಗೆ ಪರಿಮಳದ ಪೂಜೆ ಬರ್ತದೆ ಪರಿಮಳದ ಅರ್ಥದ ವೇಳೆ ನೀವು ಅಂಗದು ಸುಕ್ಕ ನಿಜ ಪರಿಮಳದ ದಾದ ಅವೇ ಅಲ್ಲರ ಉದಾಸೀನ ಹಿಂಗ್ ಮಾಡಿ ಅವರಿಗಿಂತ ಬೆಗಾರ್ಲ ಉಳ್ಳ ವಾಸನೆ ಬಂದಾಗ ಎದುರು ಮಾತಿಗೆ ಇದ್ದೆ ಓ ಮೂಲಂಜಿ ಉದ್ಘಾಟನೆ ಬೆಂದ್ರೊಟ್ಟಿ ಉದ್ಘಾಟನೆ ಪಂಜಕ್ಕೆ ನಮ್ಮ ಹೊತ್ತು ನೋಡು ಬೆಂದ್ರೊಟ್ಟಿ ಉದ್ಘಾಟನೆ ಬಂದೆ ಬುಕ್ಕೊಂಜಿ ಇತ್ತೇನೆ ಇದೇ ಬಂಡೆ ನಾನು ಇದ್ದೇನೆ ಇದೇ ದಿನೋಪತಿ ತಿಂದೆ ಬಂದ ಯಾನೇ ಮೀ ಅಂದೆ ಒಂಜಿ ತಿಂಗಳು ಅವಳಿತ ಸುರುಕು ಆಗಲಿ ಇಲ್ಲೇ ಮಲ್ಬಿಟ್ಟೆ ಇತ್ತ ಕಲ್ಲು ಕಟ್ಟು ಪೊರ್ಲು ಮಲ್ತೆ ಅವಳಿತ್ತ ಸುರುಕು ಮೀಯರ ಯಾನೆ ದೀಪ ಬತ್ತಾವನು ಯಾನ್ ಮೀಪು ಅವೇ ದೀಪೋಡು ಬೆಂದ್ರಿಗೆ ಶುಭ ಬಂದೆ ಏತು ಮೋರಿ ಉದ್ಘಾಟನೆ ಜವಣ್ಣೇರ್ನ ಪೂರ ಅಲ್ಕೋಲ್ಪೆನ್ನ ಭಾವಚಿತ್ರ ಮಾಡ್ತೇವೆ ಮೋರಿ ಉದ್ಘಾಟನೆ ಭಾರಿ ಜನ ಸೇರ್ತೇವೆ ಊದ್ಬತ್ತಿ ಗಡ್ಡಿ ಮತ್ತೆ ಅವು ಅಲ್ಪ ಮೋರಿ ಸಮಸ್ಯೆ ಅಗಲ್ ಜವಣ್ಣೇರು ಮಲ್ಲ ಮಲ್ಲ ಭಾವಚಿತ್ರ ಮಾಡ್ತೇವೆ ಮೋರಿ ಆನೆ ಬೋಡಿಗೆ ಬತ್ತೊಂದು ಕೊಡುಗೆ ಅಂದು ಒರಿ ಅಷ್ಟು ತುಂಬಾ ಅಜ್ಜ ಪುರುಸೋತಿದ್ದಿ ಹೋಗುಂದಿಕ್ಕೆ ಎನ್ನಂಡ ಕಂಚಿಲು ಸೇವೆ ಅವಳ ದಾಳಿವಿಂದು ಬಣಂದಾಂಡ ಮಡಿಮ್ಯಾದ ಏತು ವರ್ಷ ಕರಿನಲ ಸಂತಾನ ಭಾಗ್ಯ ಆಪಿ ಅವತ್ತಂದ ಎಲ್ಲಿ ಜೋಗಲಿ ಇಪ್ಪತ್ತಿನ ಕೊಟ್ಟುಡು ಅನಾರೋಗ್ಯ ಪಂಪತ್ತಿನ ಬಾಧಿಸವನು ಆ ಪುಟ್ಟುಗಾನಗ ವಾ ಸಂಸಾರ ಭಗವದಪ್ಪಿ ಕಂಚಿಲು ಸೇವೆ ಕೊಪ್ಪೆಯನ್ನು ಪರಕೆ ಪಂಪೆರ ಅವೇ ಪ್ರಕಾರವಾದ ಸಂತಾನದಾತಕ್ಕೆ ಸಂತಾನಾಪುಡು ಅನಾರೋಗ್ಯದ ಬಾಲ ಹುಷಾರಾದ ಬರ್ಪುಡು ಅವತ್ತ ರೈತರ ಕೊಟ್ಟ ಈ ಕ್ರಮಾಪನ ಪಂಚುಂಡು ಇಂಥವನ್ನ ಕಿರಣನ ಆನುಬಾಲನ ಮದಿಮಲೈತ ಮಲ್ಪಡು ಪೊನ್ನು ಬಾಲನ ಮದಿಮಲೈತ ಮಲ್ತದೆ ಬಯ್ಯರ ಪಡ್ತರು ದೇವಸ್ಥಾನ ಬರುಡು ದೇವಸ್ಥಾನ ಬರ್ತದೆ ಬಯ್ಯರ ಪಡ್ತರು ದೇವಸ್ಥಾನದ ಅಂಗಡಿ ಕಂಚಿನ ದೀಪದಿದೆ ಕುಂಜಿ ಸೊಸಗರಿದೆ ಕುಂಜಿ ಪಾಲೆ ಪಿಂಗಾರ ಕುಂಜಿ ಚೆಂಡೆ ಮಲ್ಲಿಗೆದಿದೆ ಹುಲ್ಲಕಾಡು ಮುಟ್ಟಾಯಿ ಜಾಗರಣೆ ಕುಲ್ಲೋಡು
ಉಲ್ಲಕಾಣದ ಪುತ್ತುಡು ಅಪ್ಪೆ ಭಗವತಿನಲ್ಲ ಅಂಚೆ ನಾಲ್ಕು ದೈವನ ಪುತ್ತುಬಲಿ ಆಪಂಚಿನ ಪುತ್ತುಡು ಬಾರದ ಅಪ್ಪಮ್ಮೆ ಬಾರಣ ಬತ್ತಂದು ದೇವಸ್ಥಾನಗೂ ಮುಂಚುತ್ತು ಬಲಿ ಬತ್ತದೆ ಬಾಸಗೈಟು ಪುಣ್ಯಪನ ಪಾಡಂದಾನ ಕಚ್ಚಿಲು ಸೇವೆ ಸಂದಾಯಿತ ಆಪು ಅಂಚಾರಿತ್ನಾಗ ಇನ್ನಿತ ವಿಶೇಷವಾಗಿನ ದಿನ ಸಂಸಾರ ಒಟ್ಟು ಸೇರೊಂದು ಬತ್ತರತ ಒತ್ತು ಬತ್ತರ ದಾನ ಬತ್ತರ ನಮ್ಮ ವಿಚಾರ ತೆರಿಜತ್ತೆ ಸ್ವಾಮಿ ಹ್ಮ್ ಕರವನು ಅರಸು ಕುಟುಂಬದ ಕಲೆಂಕುಲು ತಂಗಡಿ ಸಂತೆಗೆ ಇಲ್ಲೇ ಪ್ರಯಾಣ ಬಂದಂಗ ಬರಕ್ಕೆ ಸಂದಾಯ ಮಲ್ಪರಬಾಡದು ಪ್ರಸಿದ್ಧಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಕಂಚಿಲ್ದ ಪರಕೆ ಪನ್ಪಿನ ಆಟ ಭಾರಿ ಶೋಕಿತ್ತಂಡು ನಿಗುಲ್ಲ ಈ ಒಂಜಿ ಆಟ ಒಲ್ಪಲಿತ್ತಂಡ ಮಿಸ್ ಮಲ್ಪಂದೆ ತೂಲೆ ಭಾರಿ ಶೋಕುದ ಆಟ ತುಳುನಾಡದಗಳಿಗೆ ಯಕ್ಷಗಾನ ಪನ್ಪಿನ ಒಂಜಿ ಕಲೆ ಮಸ್ತ್ ಪ್ರಾಮುಖ್ಯವಾಯಿನ ಅಂಚನೆ ವಿಡಿಯೋ ತೂಯಿನ ಮಾತೆರೆಗ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.